Welcome back ಕ್ಯೂಟಿ ಗುಡ್ಲ. ಇಂತ ಓಲ್ಲೆ ಪಂಡ ಆಯ್ತು, ಒಂಜಿ ನಿಮಿಷ ಪೆಟ್ರೋಲ್ ಒಂಜಿ. ಹೊಸ ಪೆಟ್ರೋಲ್ ಕೊರ್ಲೆ. रूम में गरम करो थोड़ा, 8 बजे से गरम. ಈರು ಪೆಟ್ರೋಲ್ ಕೊರ್ಲೆ, 50. 55. 55 ಆಯ್ತಾ? ಕೊರ್ಲೆ. ಪುಟ್ಟೆ ಪೆಟ್ರೋಲ್ ಖಾಲಿ, ಅದು ಒಂದು ಹೇಗೆ ತೋಡ. ಏರು. ಪುಟ್ಟ ಪೆಟ್ರೋಲ್ ಪಾಡ್ಲ. ನಾನು ಆಯನ ಐಕ್ ಪಾಡಿರ್ಬೋದು. ಎಣ್ಣೆ ಗಾಡಿ ಉಂಟು ಕೆಟ್ಟು, ಐಕ್ ಎಣ್ಣೆ ಐಕ್ಲ ಸುರುಕು ಪಾಡ್ಗ. ಪೆಟ್ರೋಲ್ ಇತ್ತು ಎಡ್ಡೆ. ಓಲು ತೂ ಓಡಿತ್ತೆ. ಯಾನ್ ಲಕ್ಕಿನ ಲಕ್ಕಿನ ಲಕ್ಕಿನಗೆ ಕಾಲ್ ಅಂತ ಪೆಟ್ರೋಲ್ ಖಾಲಿ ಆತ ನಂದು. ಎಂತಂದ್ರೆ ಸ್ಟಾರ್ಟ್ ಆಪುನೆ ಪೆಟ್ರೋಲ್ ಖಾಲಿ ಆತ. ಅದೇ ಎನ್ನೈಕಲ ಖಾಲಿಯಾರ ಬಲ್ಲಿದೆ ಪಾಡಿಯ ಪೆಟ್ರೋಲ್ ತೂಕ ಓಲ್ಲೆ ತೂಕ ಬಟ್ಟೆ. ಹೊಸತ್ ಹೈವೇ ಬರ ತುಲೆ ಎಂಗಲಲ್ಪ ಕಾಣೆ ಕಾಣೆ ಪೆಟ್ರೋಲ್. ಎನ್ನ ಸುರುತ ಲಾಗ್ ಸ್ಟಾರ್ಟ್ ಆಯ್ತು ನಿನ್ನ ಪೆಟ್ರೋಲ್ ಪಾಡ್ನ ಹಿಡಿದು. ಅವಿಯರ್ ವಿಡಿಯೋ ಕಾಲ್ ಒನ್ನೋ. ಒಂಜಿ ಡ್ರಾಪ್ ಬೂರ್ರಲ್ಲಿ. ಒಂಜಿ ಡ್ರಾಪ್ ಊರಲ್ಲಿ ನಾನು ಓಲ್ ಹೋಗ್ತಾರೆ. ನಾನು ಓಲ್ಲ ಬಂದು ಊರ್ರಲ್ಲಿ. ಅಂದ್ರೆ 50 ರೂಪಾಯಿ ಪೆಟ್ರೋಲ್ ಓಡಿ ಬಿಟ್ಟೆ ಯಾವ್ದು. ಅವು ಒಂದು ಕ್ಯಾಪ್. ಹೌದು. ಒಂದು ಪಾತ್ರ ಒಂದು ಬೋರ್ಡ್ ಓಲ ಏನೋ ದಕ್ಕ ಇದೆ ಸಕ್ಕರೆ ಅಲ್ಲಿ ಸ್ವಚ್ಛ ಭಾರತ್. ಅದೇ ಎಟಿಎಂ ಕಾಸು. ಎಟಿಎಂ ಮಿಜಾರ ಬೋದರ್ಪಣ. ಬಾ ಬೋದಲ್ಲ. ಎಲ್ಲ ಬೇಲೆ ಲೇಟ್. ಏರು? ದಿನೇಶ್ ಕಾಸು ಒಬ್ಬರಿ. ತೂಕ ಹಾಗೆ ಪುಟ್ಟಾಗ ಪೆಟ್ರೋಲ್ ಪಡ್ಪದು. ಅವಳು ಎಟಿಎಂ ಕಾಸು, ಎಟಿಎಂ ಕಾಸು ದೆಪ್ಪರ ಬೈತಿತ್ತೆ ಅಂಚ. ಅವಳು ಎಟಿಎಂ ಕಾಸು ದೆತ್ತೊಂದಿತ್ತನಪ್ಪಗ ಬರುವಂತ ಜನ ಅಂಚ. ಅದು ಎಂಡ ಗುರಿಯೇ ಅವಳು ದೂರದ ಎಟಿಎಂ ಬತ್ತು ದೆತ್ತು ಬರ. ಯಾನ್ ಇಡೀ ಕೆನರಾ ಬ್ಯಾಂಕ್ ಬತ್ತೆ ಎಟಿಎಂ ಮೂಲ ಎಟಿಎಂ ಬಂದು ತುಲೆಗೆ. ಏನೇನೆ ಸರ್ ಇಚ್ಚಿ ಕಾಣೆ ಕಾಣೆ ಲಕ್ಕದ ಹಾಗೆ ಪೆಟ್ರೋಲ್ ಕೊನೋದು. ಕುಡೊಂಜಿ ಎಟಿಎಂ ಹತ್ರ ಕುಡೊಂಜಿ ಎಟಿಎಂ ಆನ್ ಇಜ್ಜಿ ಅದಲ್ಲ. ತೂಕ ಪುಟ್ಟ ಇಂದಾ. ಅಲ್ಲಾಂಡು. ಬನ್ಸ್. ವನಸನ್. ಛೆ, ಯಾನ್ ವೀಡಿಯೋ ಒಂಜಿ ಕಂಟೆಂಟ್ ಇಟ್ಕೊಂಡು ಯಾನ್ ವೀಡಿಯೋ ಆಟಿಲ್ಲ. ಬನ್ಸ್ ಬೊರ್ಚಿನೇ ತಿನ್ಪೆ ಮಲ್ಲೇಜ್. ಎಸ್, ಎನಿತ ನಿತ್ಯ ಕರ್ಮ ಮತ ಪೂರ ಅದು. ನನ್ನ ಕೂಡ ಬ್ಯಾಕ್ ಟು ವರ್ಕ್ ಪಾಯಿಂಟ್. ಕೋಡೆನು ಮುಗಿಪುಡು ನೆನೆದಿತ್ತೆ ಕೂಡ ಸ್ಟಾರ್ಟ್ ನಮ್ಮ ಮುಗ್ಗರಣೆ ಪಾಯಿಂಟ್ ಒರ್ಮನೆ ದಿನದಿಂದ ಅವು ಫುಲ್ಲು ಪೈಂಟ್ ಪಾಡುವೆ ಗೊತ್ತಾಯ್ತು. ಕಾಣದೈತೆ ಚಿನ್ನ ಚಿನ್ನ ಬಂದು ಹಿಡಿದು ವಾ. ರಾತ್ರಿ ಏಪಲ್ಲ ಕುಕ್ಕು ತಿಂದು ಜಪ್ಪಾರಲ್ಲಿ ಮೇ ವಾ ಇಟ. ದೊಡ್ಡ ಮಸಾಜ್. ಪೂರಾ ಯಾನ್ ಕೋಡೆ ಕುಕ್ಕು ತಿಂದು ಜೇದಿನಿ ರಾತ್ರಿ ನೀರು ಪಾರ್ ಪಾರ್ಸ್ ಉಮ್ಮ ಅಮ್ಮನ ಕಂದಿತ್ತೆ. ಕಾಯ ಮಣ್ಣ. ಕಾಯಿ ಕಾಯಿ ಉಕ್ಕು ಮುಂಚಿದ ಪಡಿ ಉಪ್ಪು ಬಾರ್ದು ಸಾಕಾಗ್ತದೆ ಎಂಕ್. ರಾತ್ರಿ ಎಚ್ಚರಿಕೆ ಅವು ತುಂಬೆ ಫ್ಯಾನ್ ಲಂಚ್ ಮಾ ಒಂದು ಕರೆಂಟ್ ಹೋದ ಅದು ಚಿಕ್ಕನ. ಮೂಯಿ ಅಂತ ಒಕ್ಕಲ್ ಉಮಿಲ್ ತುಚ್ಚಟಿ ಬಿಡ್ತಾಳ ಬರ್ಲಿ. ಹ್ಮ್, ಉಮ್ಮಿಲ್ದ ಬಾ. ಪರಂಕೊಯ್ ಬಾರಿ ಜೋರುಲ್ಲ. ರಾಕ್ಷಸ ಓಟ್ ಪಾಡ್ರೆ ಅಂತ ಮೊಬೈಲ್ ನಾನು ಗೊತ್ತೆ. ನಾನು ಆಕ್ಷನ್ ಮುರನೆ ಒಂದು ಸರಿ ಪಾಡ್ದೆ. ಇಜ್ಜಿ ಅಂತ ಪಂಡ ಹೊರ ಪಾಡಿಯ ಮುರಣಿ ಹೊರ ಐದು ಬೊಕ್ಕ ಕೊಡೋರ ಆಪ್ಷನ್ ಕೊರಿಯೇರು ಏಕ್. ಇಟ್ಲು ಕೊಡ್ದಿಪ್ಪೇರು. ಈಗ ಓಟ್ ಪಾಡ್ರೆ ಗೊತ್ತಿಲ್ಲ. 15 ಕೋಡ. ವೋಟರ್ ಐಡಿ ಅಜ್ಜಿದಿಂದ. ವೋಟರ್ ಲಿಸ್ಟ್ ಕರ್ಮಣಿ. ಅದು ಸಿದ್ದಿಕ್ ಕೆ ಪಿ ಟಿ. ಏರು ಸಿದ್ದಿಕ್ ಮಗಳ ಇಂಜಿನಿಯರ್ ಆತ ಇತ್ತೆ. ಹಾಂ, ಕೂಡ ಪಾಡ್ರಂಡ ದಿನಲೂ ಪಾಡ್ರಂಡ. ದಿನೋಲ ಅಲ್ಲೇ. ಹಾಂ, ಫೋನ್ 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 ನನ್ನ ತಮ್ಮನೇಲಿಗೆ ಹಿಂದೆ ಪಾಡುವೆ. ರಕ್ಷಿತಾಗ ಓಟ್ ಅದನ್ನ ಒಂಚೂರು ಅನ್ನಲ್ಲ. Vote for Rakshita, vote for ಶ್ಯಾ. ಒಂದು ಎರಡು ಸರಿ ಆಯ್ಜಿ ಓಟ್ ಪಾಡು. ಸ್ವಲ್ಪ ತರಮ್ಮ ಒಂಜಿ ಎರಗನ್ನ ಬೇತೆ ಪಾಡು. ಇದೇ ಮರಲ. ಬರ್ಚ ಸ್ವಲ್ಪ ತರಮ್ಮ ಅದು ಅತ್ತು. ಒಂಜೆ ಓಟು ಪಾಡ್ದಾನೆ, ಒಂಜೆ ಒಂಜೆ ಓಟು ದಿನಲ ಒಂದು ಅವು ದಿನಲ ತೂಪುನಕಲ ಅಂದ್ ಗೊತ್ತಾರ ಆತ. ಒತ್ತೊಂದುಲ್ಲೆ ಒತ್ತೊಂದುಲ್ಲೆ ಏರ್ನ ಏತು ಓಟ ಆಡು ಗೊತ್ತಬ್ಜ ಅವೆಲ್ಲ ಗೊತ್ತಪ್ಪ ಡನ್ ಲಾಸ್ಟ್ ದಾನೆ ಎಸ್ ರಕ್ಷಿತ ಓಟ ರಕ್ಷಿತನ ಡೈಯಾರ್ಡ್ ಫ್ಯಾನ್ ರಕ್ಷಿತ ತುಯ್ಯಲು ನಿಕ್ thanks ಪನ್ಪು ಅಂಜನ ದಿನಲ ಪಡ್ರ ಪಾಡ್ಪ ಬಿಗ್ ಬಾಸ್ ತೂಪುನಾಕಲ್ನ ತುಲೆ ಮುಗ್ದದನ ಒಂಜಿ ಪುಸ್ತ ಡಿಸೈನ್ ಮಲ್ಪುಗಂದಿನ್ನಿ ಒಂಜೊಂಜಿ ಡಿಸೈನ್ ಮಲ್ತೆ ತುಲೆ ಡಿಸೈನ್ ಅತ್ತ ದಾದನ್ ಗೊತ್ತಿಜ್ಜಿ ತುಲೆ ಒಂದೊಂಜಿ ಗೋಡೆ ಪಾಡಿ first colour point ನಾನು ದಾದ ಅಲ್ಪ ಗೊತ್ತಿಜ್ಜಿ ನೆಕ್ ಈ colour dark grey ಉಂಡು ಆಮೇಲೆ ಒಂಚೂರು ಒಟ್ಟು ರಾಸಿ ಪೈಂಟ್ ಆಗಿದೆ ಆಪಾಗ ಆಮೇಲೆ ಒಂಚೂರು light blue blue ಅತ್ತ ಬೇರೆ ಪಿಂಕ್ ಲೈಕ್ ನಡು ಕೂಡ ಒಂದಾಗ್ತದೆ ಈ ಸೈಡ್ ಒಂದು ಅತ್ರಂಗಿ ಕಲರ್ ಎನ್ನ ರೂಮ್ ತೂಕ ದಾದ ಮಲ್ಪ ಆ್ಯಪ್ ಒಂದು ನೆಕ್ ವೈದ್ಯನ ಪಾಯಿಂಟ್ ಪೂರ ಈ ರೂಮ್ಗೆ ಹಾಕೊಂಡು ಪಾಯಿಂಟ್ ವೆಸ್ಟ್ ಅಲ್ಲಿ ರೂಮ್ ಮಾತ್ರ design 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 ಅವರು ಎಂಗಳ ಊರ್ದ ಸ್ವಾಮಿಲು ಮಲೆಡ್ದು ಬತ್ತಿನ ಅತ್ತಿ ಓ ಪಾಯಿಂಟ್ ಒಟ್ರಾಶಿ ಅವು ಪನ್ಪಿದಾದ ಗೊತ್ತ ನನಗೆ ಆಸ್ಥೆಟಿಕ್ ಪನ್ಪೇರು ಅವು ನಿಂಗೆ ಗೊತ್ತು ಜೋತು ನನಗೆ ನಂಗಿತ್ತಲ್ಲ ಅವು ನಿಕ್ ಲಾಯ್ಕ್ ಒಂಜೊಂದು ಒಂಜೆ ಕಲರ್ದ ಇಜ್ಜಿ ಅಂಚನೆ ಅವಲ್ಲ ಅಂಚ how is the journey ಮಲ್ಲೆತ್ತ ನಿದ್ರೆ ಇರೋದುಂಡ ಏತ್ ಗಂಟೆ ಬರ್ತೀನಿ ಹ್ಞೂ ಹೌದು ನಾಳಿಡು ಮಾತು ಲಾಗು ಬಲ್ಲ ಅಂತೆ ಒಂಚೂರು ಫೇಮಸ್ ಅಲ್ಲ ಯಾನ್ ಫುಲ್ ಫೇಮಸ್ ಬಿಸಿ ದಾಲೆ ಲಾಗ್ ಅಂತಂದ್ರೆ ಪಾಯಿಂಟ್ ಪ್ರಸಾದ ಕೊಡ್ತಾರೆ ನೆಟ್ಟೆ ಬೈ ಬಕ್ಕ ಬೈ ಅಂಜ ಪೈಂಟ್ ಆವಡೆ ಅದೇನು ಬೊಕ್ಕ ಕಾರ್ಲ ಪೋನವು ಬೊಕ್ಕ ತೂಕ ಪೋರೆತ್ತನ್ನ ಲಾಗ್ ದಾಲ ಎದ್ದಾಲ ವಿಷಯ ಜನ ಬರ್ಕ ಪೈಂಟ್ ಆಂಡ್ ಈ ಈ ಈ ಒಂದಕ್ಕೆ ವೈಟ್ ವೈಟ್ ಹಾಕರ ಮಸ್ತ್ ರೇಟ್ ಅದು ಆಪ್ಜಿ ಈ ಪೈಂಟ್ ಎಂಡ್ ಎಂಡ್ ಆನಾಗ ಮಸ್ತ್ ಬಂಗ ಆಪುಂಡು ಐದು ಯಾವ್ದು ಅನ್ಪುಡು ನೀರು ಬರೋಡು ಸ್ಟೇ ಹೈಡ್ರೇಟ್ ಕೆಲವು ಬೆಲೆ ಉಂಟು ತೂಕ ಒಂದೈತೆ ಖಾಲಿ ಗೋಡೆ ನೆಟ್ಟಿತ್ತು ಡಿಸೈನ್ ಬಿಡ್ಪಾಡೊಂದಿಲ್ಲ ಸೊ ಸ್ಕೆಚ್ ಸ್ಕೆಚ್ ಮಾಡ್ಕೊಡಿತ್ತು ಸುರುಕು ಹಿಡಿದಕ್ಕೆ ಒಂದು ತುಲೆ ಕಲೆ ಒಂದು ಅಮ್ಮ ಮುರಣಿ ಪೈಂಟ್ದ ರೋಲ್ ಇಂಚ ದೀದಿತ್ತೇನೆ ಹಿಡಿದು ಹೊರಗಾದ ಇನ್ನು ಹೊರಗೆ ತಾಗದಿನಿ ಇನ್ನು ಇಂಕಲ ಅಂಡೈತೆ ಹೊರತು ಸಾರಿ ನೇರಡೆ ಇಂತೀವ ಶೋ ಅದಕ್ಕಿತ್ತ ಡಿಸೈನ್ ಮಲ್ಪೋಡು ಈ ಗೋಡೆ ತೂಕದಾದ ಅಂಡ ಮಲ್ಪುಂಡು ಜಿನ್ನಿಚ್ಚಿ ಬೊಕ್ಕ ಅವು ಗೋಡೆಗಳು ಮಲ್ಪುಂಡು ಆ ಗೋಡೆಗಳು ಮಲ್ಪುಂಡು ತೋಜಪ್ಪ ನಿಕ್ಲೆ ಪೂರ ಕಂಪ್ಲೀಟ್ ಲಾಯ್ಕ್ ಆದ್ ಲಾಸ್ಟ್ ತೋಜಪ್ಪ ವೈಟ್ ಮತ್ತು ಫಿನಿಶ್ ಆದ್ ಈ ಗೋಡೆಗೊಂಜಿ ಡಿಸೈನ್ ಮಲ್ಪೊಡೊಂದುಲ್ಲೆತ್ತೆ ಒಂಜ ಸ್ಕೆಚ್ಗೆ ಪ್ಲ್ಯಾನ್ ಮಲ್ತೊಂದುಲ್ಲೆ ಪಂಡ ಸ್ಕೆಚ್ ಮಂತದ ಬೊಕ್ಕ ಪೈಂಟ್ ಹಾಕೊಂಡೊಂದು ತೂಕದಾದ ಆಪುಂಡು ಮಲ್ತೊಂದುಲ್ಲೆ ಆಂಡ ಮಲ್ಪುಂಡು ಜಿನಿಚ್ ತೂಪುಂಡು ಇನಿ ಆಪುನ ಡೌಟ್ ಮಾತ್ರ ಅಂಡ ಸ್ಕೆಚ್ ಅಂಡ ಇನಿ ಆವು ಒಂದು ಆಪುಂಡು ಅವರ ಚಾನ್ಸಸ್ ಉಂಡು ಅಂಡ ಪೂರ ಪೂರ ಎತ್ತೆ ನೋಡಿ ಬಂಗ ಅಂಚ ತೂಕ ಒಂದು ಮಂಡಲ ಮಲ್ಪರೆಂಚ ಸ್ಕೆಚ್ ಸ್ಕೆಚ್ಗೆ ಸುಲಭ ಆವಡೊಂದು ಇಂಚ mark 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 ಮಲ್ತ mark mark ಮಲ್ತದು ಇಂಚ ಪೋಲ್ ಕಟ್ಟಿನಿ ಫುಲ್ ಸುತ್ತಲ ಒಂಜೇ ಲೆಕ್ಕ ಅಲತೆ ಬರ್ಪುನತೆ ಅಂಚ నేను దెప్పల మాత్రం వంగొండాను నేను ಪುಟ್ಟೆ ಜೋಕ್ಲೆ ಮತ್ತು ಐಸ್ ಕ್ರೀಮ್ ಎತ್ಕೊರಿತಲೆ ಅವಳು ಸಮಾಜ ಸೇವಕಿ ಸಮಾಜ ಸೇವಕಿ ಪುಟ್ಟೆ let's go ಗೊಬ್ಬರ ಫಸ್ಟ್ ಟೈಮ್ ಮಗಳು ಇದ್ದದ್ದು ಬೇಗ ಬೈದಿನಿ ಲೆಪ್ಪಂದೆ ಹಾ ಹಾ ಅವೇನು ಕೊರ್ದು ಕಟ್ಟಿ ದೊಡ್ಡದು ಪೂರ ಎಲ್ಲಡೆ ಬಂದು ಸೀದೆತ್ತೆ ಪುಟ್ಟೆ ಬಂಡಿ ಸಾನದಲ್ಪ ಅಗ್ಗ ಜಾಗ ಉಂಟು ಸಾನದಲ್ಪ ಅಗ್ಗ ಜಾಗ ಉಂಟು ಪೋನದಿಲ್ಲ ಅಚ್ಚ ಎಂಕಲ್ ರಡಿ ಜನ ಪಾಡೊಂದು ಸೀದೆ ಸಾನದರೆ ಪೋಂದಿಲ್ಲ ದಾದಾ ಪುಣದ್ ಗೊತ್ತಿಜ್ಜಿ ತೂಕೈತೆ. ಓಯ್, let's go. ಈ ಕಾರ್ಯಕ್ರಮ ಸುಸೂತ್ರವಾಗಿ ನಡಿಬೇಕು, ಯಶಸ್ವಿ ಆಗಬೇಕು ಅನ್ನುವಂತ ಆರೈಕೆ. ದಾಯಿಗೆ ಬೈದು ಗೊಬ್ಬರ ಅಂತ ಬರ್ತೇನೆ ಅದರ ಟೀಮ್ ಉಂಟು. ಗೊಬ್ಬರ ಉಂಟು ನಮ್ಮ ಲಗೋರಿ, ಲಗೋರಿ ಉಂಟು. ತೂಕ ಗೊಬ್ಬುದು ದಾದಾ ಕಥಾ. ಮೂಲು ಹಿಂದೂ ಸಂಗಮದ ಲೆಕ್ಕದ ಲಗೋರಿ ಬೊಕ್ಕ ಹಗ್ಗ ಜಗಟ ಪಂದ್ಯಾಟ ಉಂಡು. ಅಂಚದ ಎಂಕಲ್ ಜವಣ್ಯರನ್ ಪೂರ ಒಟ್ಟು ಮಲ್ತದ ಒಂಜಿ ಲಗೋರಿಗೆ ಒಂಜಿ ಟೀಮ್ ಕೊರಿಯ. ಹಗ್ಗ ಜಡ್ಡ ಹಗ್ಗ ಹಗ್ಗ ಜಗ್ಗಟ ಟೀಮ್ ಕೊರ್ಪುಲೆಕ ಇಜ್ಜಿ, ಒಂಜಿ ಮಾತ್ರ ಮಲ್ಲ ಬಂಜಿ ದಿಪ್ಪು. ಅಂಚ ಹಗ್ಗ ಜಗಟ್ಟ ಟೀಮ್ ಕೊರ್ಜಿ ಎಂಕಲ್ ಶುಪ್. ಅಂಚಾದಿತ್ತೆ ಲಗೋರಿ ಟೀಮ್ ಕೊರ್ದು ನೆಕ್ಸ್ಟ್ ಎಂಗ್ಲ ಐನೇ ಮ್ಯಾಚ್ ಇತ್ತರ ಒಂಜಿನ ಮ್ಯಾಚ್ ಅವೊಂದು ತೊಜಪ ದೊಲೆ. ಅಲ್ಪ ಸೈಡ್ ಹಿಡ್ಕೊಂಡು ದೇಮಂತ ಲಕ್ಕೊಡ್ ಬಂದಕ್ಕೆ ಅನ್ನೋದೆಲ್ಲ ಸಹಕರಿಸವಡು. ಅಲ್ಪ ಕೋಟದ ಆಮೇಲೆ ಸೈಡ್ ಹಿಡ್ಕೊಂದಿನ. ವಾಪು ಜೀತೆಲ್ಲ ಕೊಡು ಆಪುಜಿ. ಎಂಕ್ ಲಗೋರಿ ಗೊಬ್ಬುದಾಂಡು ರಡ್ಡು ಸರಿ ಬೂರ್ದಾಂಡು ಯಾನು ಅಂದೆ ಇತ್ತೆ ಟಾಸ್ ಸೋತೀನಿ ಮಾತ್ರ ಎಂಗಿಲ್. ಛೇ, ಮ್ಯಾಚ್ ಅಂಚೆ ಇತ್ತೆ ಕುಲ ಒಂದ ಪಿರೈಡ್ ಬಾಕಿ ಮ್ಯಾಚ್ ಒಂದಿಲ್ಲ. ಸರಿ, ಬಾಯ್.